Hello friends, Annapurni ಕಿಚನ್ಗೆ ಮಾತೆರೆಗ್ಲ ಸ್ವಾಗತ. ಇನಿ ಯಾನ್ಮೂಲು ಕಂಚಲದ ಕಜಿಪು ಮಲ್ತೊಂದುಲ್ಲೆ. ಕಂಚಲ ಇತ್ತಂಡ ಎಂಚಲ ಉನ್ನೊಲಿಗೆ ಇಂಚ ಮಲ್ತಂಡ ಪೂರಕುಲೆಗ್ಲ ಇಷ್ಟ ಆಪುಂಡು. ಕಂಚಲ ತಿನನ್ನಕುಲ ತಿನ್ಪೆರು. ಅಪ್ಪಂಡ ಉಂದೆನ್ ಎಂಚ ಮಲ್ತೆ ಪಂದ ನಮ್ಮ ಅನ್ನಪೂರ್ಣೆ ಕಿಚನ್ ತೂಕ. ಅಂಚನೆ ಏರ್ ಮಾತಾ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದ ಜರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಂಚನೆ ಆಯ್ತಾ ಬರೀಟೊಂಜಿ ಬೆಲ್ ಬಟನ್ ಉಂಡು, ಅವೆಲ್ಲ ಪ್ರೆಸ್ ಮಲ್ಪಲೆ. ಅವು ಪ್ರೆಸ್ ಮಲ್ತನ ನಿಗ್ಲೆ ಯಾನ್ ಒವ್ವೇ ವೀಡಿಯೋಸ್ ಅಪ್ಲೋಡ್ ಮಲ್ತನಲ್ಲ ಫಸ್ಟ್ ನಿಗ್ಲೆಗ್ ಒಂಜಿ ಮೆಸೇಜ್ ಬರ್ಪುಂಡು. ಅಂಚ ಬೊಕ್ಕ ಒಂಜಿ ಲೈಕ್ ಕಮೆಂಟ್ ಕೊರ್ದು ಎಂಕ್ ಸಪೋರ್ಟ್ ಮಲ್ಪಲೆ. ಇತ್ತೆ ಮೂಲಿಯಾನ್ ರಡ್ಡ್ ಕಂಚಲ ದೀವೊಂದು ತುಲೆ. ಉಂದೆನ್ ಇತ್ತೆ ನಮ್ಮ ಸೈಡ್ ಕಟ್ ಮಲ್ತೊನ್ಗ. ಇಂಚ ಕಜಿಪು ನಮಕ್ ಪೂರಿ, ಚಪಾತಿ, ದೋಸೆ ಬೊಕ್ಕ ಉನ್ಪು ದೊಟ್ಟುಗ್ಲ ಆಪುಂಡು. ಗಂಜಿಗ್ಲ ಬಾರಿ ಶೋಕು ಆಪುಂಡು. ಉಂದೊಂಜಿ ಉಪ್ಪಡ್ದ ಲೆಕ್ಕ ಮಸ್ತ್ ಎಡ್ಡೆ ಆಪುಂಡು. ತುಲೆ ಕಂಚಲ ಬಾರಿ ಎಡ್ಡೆಲ ಹೆಲ್ತ್ಗ್. ಉಂದು ಡಯಾಬಿಟಿಸ್ ಇತ್ತಿನಗಲೆ ಪೂರ ಕಂಚಲ ಎಡ್ಡೆ. ಬೊಕ್ಕ ತುಲೆ ಇಂಚನೆತ್ತ ಬಿತ್ತನ್ ಪೂರ ನಮ ದೆತ್ತೊನೊಡು. ಐತ ಬಿತ್ತು ಬೊಡ್ಚಿ ನಮಕ್. ಇಂಚ ಕೈಟೆ ದೆಪ್ಪರೆ ಬರ್ಪುಂಡು ತುಲೆ. ಬೊಕ್ಕ ಅವೇ ನಮ ಕ್ಲೀನ್ ಆದ್ ದೆಕ್ಕದ್ ಕೊನರ್ಕ ಉಂದೆನ್ ಮಾತ. ಇತ್ತೆ ಉಂದೆನ್ ಇಂಚ ತುಲೆ ಮಧ್ಯ ಕಟ್ ಮಲ್ತುದು ದೆಕ್ಕದ್ ಕೊನರ್ಪೆ. ನೀಟ್ ಆದ್ ಒಂಜಿ ರಡ್ಡ್ ಮೂಜಿ ಸಲ ದೆಕ್ಕದ್ ಕೊನರ್ಕ. ಇತ್ತೆ ಒಂಜಿ ದೆಕ್ಕದ್ ಕೊನತ್ತೆ ತುಲೆ. ಇತ್ತೆ ನಮ ಉಂದೆನ್ ಕಟ್ ಮಲ್ಪುಗ. ಕಟ್ ಮಲ್ಪುನಲ ಅಂಚನೆ ಫ್ರೆಂಡ್ಸ್ ಮಸ್ತ್ ನಮ ಸಣ್ಣ ಕಟ್ ಮಲ್ಪುನ ಬೊಡ್ಚಿ. ಈತ್ ಮಲ್ಲ ಮಿಡಲ್ ಒಂಜಿ ಕಟ್ ಮಲ್ತುದು ಈತಿತ್ ಮಲ್ಲ ಪೀಸ್ ಮಲ್ಪುಲೆ. ಒವ್ವೇ ಕಜ್ಪು ಆವಡ್ ನಮ ಮಸ್ತ್ ಸಣ್ಣ ಕಟ್ ಮಲ್ತಂಡ ಅವು ಟೇಸ್ಟ್ ನಮಕ್ ಎಡ್ಡೆ ಆಪುಜಿ. ಒಂತೆ ಮೀಡಿಯಂ ಸೈಜ್ ನಮ ಉಂದೆನ್ ಇಂಚ ಕಟ್ ಮಲ್ತೊನ್ಗ. ತುಲೆ ಇಂಚ ಕಟ್ ಮಲ್ತೊಂಡರಡ ಆಂಡ್ ಉತೆ ಯಾನ್ ಉಂದೆನ್ ಒಂಜಿ ಬಟ್ಟಲ್ಗ್ ಪಾಡೊನ್ಬೆ. ನನೊಂಜಿ ತುಲೆ ಇಂಚ ಮಿಡಲ್ ಒಂಜಿ ಕಟ್ ಮಲ್ತೊಂದು ಬೊಕ್ಕ ಇಂಚ ಕಟ್ ಮಲ್ತಂಡ ಆಂಡ್ ಮಸ್ತ್ ಸಣ್ಣ ಬೊಡ್ಚಿ ಕಟ್ ಮಲ್ಪುನು. ಬೊಕ್ಕ ಒಂಜಿ ಫ್ರೆಂಡ್ಸ್ ನೆಕ್ ಅಂಬಡೆ ಇತ್ತಂಡ ಮಸ್ತ್ ಎಡ್ಡೆ ಆಪುಂಡು. ಮುಲ್ಪೆನ ಅಂಬಡೆ ತಿಕ್ಕುಜಿ ಅಂಚ ಅಂಬಡೆ ಪಾಡ್ದಿಜ್ಜಿ. ಇಜಿನ ಅಂಬಡೆ ಬಾರಿ ಒಂಜಿ ಶೋಕುದ ಕಾಂಬಿನೇಷನ್ ನೆಕ್. ತುಲೆ ಇಂಚ ಕಟ್ ಮಲ್ತೊನೊಡು. ಬೊಕ್ಕ ಸುಮಾರು ವೀಡಿಯೋಸನ್ ಪೂರ ಯಾನ್ ಅಪ್ಲೋಡ್ ಮಲ್ತುದೆ. ಅವೆಲ್ಲ ಅವರ ತೂಲೆ ಎಂಚ ಆತಂಡ್ ಪಂದ್ ಎಂಕ್ ಕಮೆಂಟ್ ಮಲ್ತುದು ಪನ್ಲೆ. ನಿಕ್ಲೆ ಎನ್ನ ವೀಡಿಯೋ ಪೂರ ಇಷ್ಟ ಆವೊಂದುಂಡ ಎಂಚ ಆತನಂದ್ ಪನ್ಲೆ. ಇತ್ತೆ ತುಲೆ ಉಂದೆನ್ ಪೂರ ಯಾನ್ ಕಟ್ ಮಲ್ತುದು ದೀವೊಂಡೆ. ಇತ್ತೆ ನಮ ನೆಕ್ ನನ ಲುಂಬರೆ ಇಜ್ಜಿ ಉಂದೆನ್ ಐಕ್ ಒಂಜಿ ರಡ್ಡ್ ಸ್ಪೂನ್ ದಾತ್ ಉಪ್ಪು ಪಾಡ್ಯೆ. ಬೊಕ್ಕ ಚೂರು ಮಂಜಲ್ದ ಪುಡಿ ಪಾಡ್ದು ನಮ ಉಂದೆನ್ ಇಂಚ ತುಲೆ ಶೋಕು ಬೆರವೊಡು. ಉಪ್ಪು ಮಂಜಲ್ದ ಪುಡಿ ಪೂರ ನೀಟಾದ್ ಕಂಚಲಗ್ ಬೆರವೊಡು. ಉಂದೆನ್ ನಮ ಬೆರದ್ ಒಂತೆ ಪೊರ್ತು ಮುಚ್ಚಲ ಮುಚ್ಚಿದ್ ದೀವೊಡು ಸೈಡ್ಗ್. ಇಂಚ ಮಲ್ತಂಡ ಒಂತೆ ಕೈಪೆ ಕಮ್ಮಿ ಆಪುಂಡು. ಬೇಯ್ಪದ್ ನೀರ್ ಗುಚ್ಚುನವೆರ್ದ್ ಇಂಚ ಮಲ್ತಂಡ ಮಸ್ತ್ ಎಡ್ಡೆ. ತುಲೆ ಇತ್ತೆ ಅವು ಅಲ್ಪ ಇಪ್ಪಡು. ಉಂದು ನಮ ಎಣ್ಣೆ ದೀಯ ಗ್ಯಾಸ್ಡ್. ಎಣ್ಣೆ ಬೆಚ್ಚಾಯಿ ಬೊಕ್ಕ ಒಂಜಿ ರಡ್ಡ್ ನೀರುಳ್ಳಿ, ರಡ್ಡ್ ನೀರುಳ್ಳಿನ ಸಣ್ಣ ಕಟ್ ಮಲ್ತಿ ಒಂದೆ ಅವೆನ್ ಪಾಡ್ದು ಒಂತೆ ಬ್ರೌನ್ ಆವೊಡು. ಆತ್ನೆಟ ಫ್ರೈ ಮಲ್ಪುಗ. ತುಲೆ ಯಾನ್ ಮೂಲು ತಾರೆದೆಣ್ಣೆ ಯೂಸ್ ಮಲ್ತುದೆ. ನಿಕುಲು ಅವು ಅಡಿಗೆಗೆ ಯೂಸ್ ಮಲ್ಪೊರ ಅವು ಎಣ್ಣೆನೆ ಯೂಸ್ ಮಲ್ಪಲೆ. ಇಂಚ ನಮ ಫ್ರೈ ಮಲ್ಪನಗ ಬ್ರೌನ್ ಆವೊಡು ಒಂತೆ. ಇತ್ತೆ ಇಂಚಿರ್ತುಲೆ ಅವು ಅಲ್ಪ ಇಪ್ಪಡ್ ಗ್ಯಾಸ್ ಮೀಡಿಯಂ ದೀದ್ ಬತ್ತೆ. ಇತ್ತೆ ಉಂದೆನ್ ತುಲೆ ಏತ್ ಶೋಕು ನೀರು ಬುಡ್ತುಂತುಲೆ ಕಂಚಲದ. ಐಕ್ ನಮ ಉಪ್ಪು ಮಂಜಲ್ ಪಾಡ್ದದ ಅಂಚ. ಇತ್ತೆ ನಮ ಉಂದೆನ್ ತುಲೆ ಇಂಚ ನೀಟ ಶೋಕು ಪುಂಟೊಡು. ಐತ ಪೂರ ಇಂಚ ನೀರ್ದ ಅಂಶ ದೆತ್ತದು ಪುಂಟುದು ಬೇತೆ ಒಂಜಿ ಪಾತ್ರೆಗ್ ಪಾಡೊನ್ಗ. ತುಲೆ ಇಂಚ ಅವು ನಮ ಉಪ್ಪು ಮಂಜಲ್ ಪಾಡ್ದಿತ್ತ ಉಪ್ಪು ನೀರಾದ್ ಐತ ನೀರ್ದ ಅಂಶ ಅಂಚ ಕಂಚಲದ ಕೈಪೆಲ ಮಸ್ತ್ ಕಮ್ಮಿ ಆಪುಂಡು ನೆಟ್ಟ್. ಉಂದು ಯಾನ್ ಇಂಚ ದಾಯೆ ಮಲ್ತನ ಪಂಡ ಕಜ್ಪು ಕೈಪೆ ಅವರೆ ಬಲ್ಯತ ಕಂಚಲದ. ಕಂಚಲ ಪಂಡ ಕೈಪೆ ಐತ ಒಂತೆ ಕೈಪೆದ ಅಂಶ ಇಂಚ ಮಲ್ತಂಡ ಮಸ್ತ್ ಕಮ್ಮಿ ಆಪುಂಡು. ತುಲೆ ಏಶೋಕು ನೀರು ಪೂರ ಬುಂಡು. ಇತ್ತೆ ನಮಕ್ ಒಂದು ನೀರು ಬೊಡ್ಚಿ. ಇತ್ತೆ ಯಾನ್ ಉಂತುಲೆ ಗ್ಯಾಸ್ನ ನೀರುಳ್ಳಿ fry and gas ಇತ್ತೆ ನಮ ಈ ಪುಂಟು ದಿಯತ್ತ ಅವೆನ್ನೆಕ್ ಪಾಡ್ಗ. ಅವೆನ್ ಕಂಚಲನ ಪಾಡ್ದು ಅವೆಲ್ಲ ಒಂಜಿ 5 5 ನಿಮಿಷ ಇಂಚ ಫ್ರೈ ಮಲ್ಪೊಡು ಎಣ್ಣೆಡ್. ಒಂದು ರಡ್ಡನೇ ಸಲ ಇಂಚ ಫ್ರೈ ಮಲ್ತನ ನಮ ನೆಟ್ಟುಲ ಕೈಪೆದ ಅಂಶ ಮಸ್ತ್ ಕಮ್ಮಿ ಆಪುಂಡು. ಅವು ನೀರುಳ್ಳಿ ಎಣ್ಣೆ ದೊಟ್ಟು ಸೇರ್ನಾಗ ಮಸ್ತ್ ಕೈಪೆದ ಅಂಶ ಕಮ್ಮಿ ಆಪುಂಡು. ಬೊಕ ನೀರುಳ್ಳಿ ರಡ್ಡ್ ಪಾಡ್ದೆ. ರಡ್ಡ್ ಪಂಡ ಅವು ನೀರುಳ್ಳಿ ಗೊತ್ತುಂಡಿಕ್ಲೆ ಅವು ಫ್ರೈ ಆಯಿಲಕ್ಕನೆ ಚೀಪೆ ಕೊರ್ಪುಂಡು. ಅಂಚ ಕಂಚಲದೊಟ್ಟು ಸೇರ್ನಾಗ ನಮಕ್ ಚೀಪೆ ಆಪುಂಡು, ಖುಷಿ ಆಪುಂಡು ತಿನಿಯರೆಗ್. ಇತ್ತೆ ಮೂಲಿ ಅಂತಲೇ ಪುಳಿತ ನೀರು ಯೂಸ್ ಮಲ್ತದೆ. ಪುಳಿನ ಚೂರು ಪೊರ್ತು ನೀರುಡು ಪಾಡ್ದಿತ್ತೆ. ಬೊಕ ಐತ ಪುಂಟುದು ತುಲೆ ಐತ ರಸ ದೆತ್ತಿ ಉಂಡೆ ಅವೇನಿತ್ತೆ ನೆಕ್ ಪಾಡೆ. ಇತ್ತೆ ಪುಳಿ ಬೊಡ್ಚಿನ ಅಂಬಡೆ ಇತ್ತನ ಅಂಬಡೆಲ ಪಾಡೊಲಿ. ತುಲೆ ಇಂಚ ಮಿಕ್ಸ್ ಮಲ್ತದು ಬುಡ್ಕ. ತುಲೆ ಫ್ರೆಂಡ್ಸ್ ಯಾ ಮೂಲು ಓಲ ಉಪ್ಪು ಪಾಡ್ದಿಜಿ. ದಾಯೆಪಂಡ ಫಸ್ಟಿಗೆ ನಮ ಉಪ್ಪುಡು ನನೆತ್ತಿದಿತ್ತು ಅವೇನು. ಇತ್ತೆ ಒಂಜಿ ಟೊಮೆಟೊಲ್ನ ಕಟ್ ಮಲ್ತದು ಪಾಡ್ಯ. ಬೋಡಾಂಡ ಪಾಡೊನೊಲಿ ಟೊಮೆಟೊ ಬುಡ್ಚಿಂಡ ಬೊಡ್ಚಿ. ದಾಯೆಪಂಡ ನಮ ಪುಳಿ ಪಾಡ್ದ. ಇತ್ತೆ ತುಲೆ ಒಂದು ಇಂಚನೆ ಒಂತೆ ಪೊರ್ತು ಮಿಕ್ಸ್ ಮಲ್ತದು. ಇತ್ತೆ ನಮ ನೆಕ್ಸ್ಟ್ ಐಕ್ ಕೊತ್ತಂಬರಿದ ಪೊಡಿ, ಒಂಜಿ ಚಮಚದಾದ್ ಕೊತ್ತಂಬರಿದ ಪೊಡಿ, ಬೊಕೊಂಜಿ 3 4 ಚಮಚ ಮುಂಚಿದ ಪೊಡಿ, ಖಾಲಿ ಮುಂಚಿದ ಪೊಡಿ ನಮ ಇಲ್ಲಲೆ ಮಲ್ತಿತ್ತಿನ ಪಾಡೊಡು. ನಿಕ್ಲೆ ಬೊಕ ಖಾರ ಜಾಸ್ತಿ ಇಂದಂಡ ಜಾಸ್ತಿ ಇಲ್ಲ ಪಾಡೊಲಿ, ಕಮ್ಮಿ ಖಾರ ಅಂದಂಡ ಕಮ್ಮಿಲ ಮಲ್ಪೊಲಿ. ತುಲೆ ಇತ್ತೆ ಒಂದಿನ ಬೆರವುಗ ನೀಟಾದ್. ಬೊಕ ನಮೊಂಜಿ ಅರ್ಧ ಗ್ಲಾಸ್ ದಾತ್ ನೀರು ಪಾಡೊಡು ನೆಕ್. ತುಲೆ ಒಂಜಿ ಅರ್ಧ ಗ್ಲಾಸ್ ಯಾವು ಎಲ್ಯ ಗ್ಲಾಸ್ ಅರ್ಧ ಗ್ಲಾಸ್ ಜಾಸ್ತಿ ಬೊಡ್ಚಿ. ಇತ್ತೆ ನಮ ಒಂದೇನು ಮುಚ್ಚಲ ಮುಚ್ಚಿದ್ ಬೇಯರೆ ಬುಡೊಡು. ಸ್ಲೋ ಫ್ಲೇಮ್ ಹೊಡೆದಿದ್ದು. ತುಲೆ ಒಂದೊಂಜಿ ಬೆಲ್ಲ, ಬೆಲ್ಲ ಒಂಜಿ ಎಲ್ಯ ಪೀಸ್ ಬೆಲ್ಲ ಎಲ್ಯ ಪೀಸ್ ಪಾಡ್ಲೆ. ಒಂಜಿ ವೇಳೆ ಡಯಾಬಿಟಿಸ್ ಅಂಚ ಪೂರ ಸಮಸ್ಯೆ ಇತ್ತಿನ ಬೆಲ್ಲನ ಸ್ಕಿಪ್ ಮಲ್ಪೊಲಿ ನಿಕ್ಲೆ ಬೊಡ್ಚಿಂಡ. ಬೆಲ್ಲ ಪಾಡಂದಲ ಆಪುಂಡು. ಬೆಲ್ಲ ಪಾಡ ಒಂಚೂರು ಟೇಸ್ಟ್ ಎಡ್ಡೆ ಬರ್ಪುಂಡು ಕಂಚಲದ ಕಜಿಪು. ಇತ್ತೆ ನಮೊಂದಿನ ಮುಚ್ಚಳ ಮುಚ್ಚಿದ್ ದೀಕ. ತುಲೆ ಮುಚ್ಚಳ ಮುಚ್ಚಿದ್ ಬೇಯರೆ ಒಂಜಿ 10 ನಿಮಿಷ ಮೀಡಿಯಮ್ ಸ್ಲೋ ಫ್ಲೇಮ್ಡ್ ದೀವೊಡು. ಒಂದೊಂಜಿ 10 ನಿಮಿಷ ಆಯಿ ಬೊಕ್ಕ ಯಾನು ಓಪನ್ ಮಲ್ತೆ ತುಲೆ. ವಾವ್ ತೂನಗನೆ ಮಸ್ತ್ ಶೋಕ್ ಆತಂತುಲೆ ಉಪ್ಪಡ್ದ ಲಕ್ಕನೆ ಆತಂಡ ತುಲೆ. ಮಸ್ತ್ ಶೋಕು ಕಮ್ಮೆನೆಲ ಬರೊಂದುಂಡು. ಯಾನ್ ತಾರದೆನ್ನೆಲ ಪಾಡ್ದನ ಬಾರಿ ಸೋಕು ಕಮ್ಮೆನ. ಇತ್ತೆ ಮೂಲು ಯಾನೊಂಜಿ ಅರ್ಧ ಸ್ಪೂನ್ ದಾತ್ ಉಪ್ಪು ಪಾಡ್ಯೆ. ದಾಯೆ ಪಂಡ ನಮ ಕಂಚಲಗ್ ಆಲ್ರೆಡಿ ಉಪ್ಪು ಪಾಡ್ದು ಒಂತೆ ಪೊರ್ತು ದೀದಿತ್ತ. ನೆಕ್ ಮಸಾಲಗ್ ನಮ ಉಪ್ಪು ಪಾಡ್ದಿಜ್ಜಾಂಡ್ ಐಕ್ ಚೂರು ಟೇಸ್ಟ್ ತೂದು ನಿಕ್ಲ್ ಏತ್ ಉಪ್ಪು ಬೋಡ ಆತ್ ಪಾಡೊಂಡ ಆಂಡ್. ತುಲೆ ಏತ್ ಶೋಕಂಡ ಒಂಜಿ 2 ಸ್ಪೂನ್ ದಾತ್ ಈ ಕಜಿಪು ಇತ್ತಂಡ ಗಂಜಿನ ಬಾರಿ ಶೋಕುಡೆ ಉನ್ನೊಲಿ. ಏತ್ ಚಪ್ಪೆ ಆದಿತ್ತಂಡಲ ಜ್ವರ ಬತ್ತದ ಬಾಯಿ ಇಂಚ ಕಜಿಪು ಮಲ್ತ್ ಕೊರಂಡ ಬಾರಿ ಸೋಕು ಗಂಜಿ ಸೇರುಂಡು. ಇತ್ತೆ ತುಲೆ ಯಾನೊಂದೊಂಜಿ ಪಾತ್ರೆಗ್ ಸರ್ವ್ ಮಲ್ತದ ನಿಕ್ಲೆಗ್ ತೋಜ್ಪಾವೆ. ತುಲೆ ಬಾರಿ ಶೋಕ ಆತಂತುಲೆ ಒಂಜಿ ಉಪ್ಪಡ್ದ ಲಕ್ಕನೆ ಆತಂಡ್. ಅಪಣ ದಾಯ ತಡ ಖಂಡಿತ ವರ ಇಂಚ ಟ್ರೈ ಮಲ್ಪುಲೆ. ಬೊಕ ನಿಕ್ಲೆಗ್ ಎಂಚ ಆತಂಡಂದು ಪನ್ಲೆ. ನಿಕ್ಲೆಗ್ ಈ ಎನ್ನ ವಿಡಿಯೋ ಇಷ್ಟ ಆಂಡಂದು ಎನ್ನುವೆ. ಕಂಚಲ ಇತ್ತಂಡ ಎಂಚಲ ಉನುಲಿ ಅಪಂಡ ಇಂಚವರ ಖಂಡಿತ ಟ್ರೈ ಮಲ್ಪುಲೆ. ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಕ್ಲೆ ಪೂರ ಶೇರ್ ಮಲ್ತದು ಸಪೋರ್ಟ್ ಮಲ್ಪುಲೆ ಎಂಕ್. ನಿಕ್ಲೆ ಪೂರಕ್ಲೆಗ್ಲ ಈ ಎನ್ನ ವಿಡಿಯೋ ತೂಯಿನೈಕ್ ಮಸ್ತ್ ಧನ್ಯವಾದ.